ದೇವರು ವರವನ ಕೊಟ್ರೆ ನಾ ಕಾಟ್ರು ಕುಡಿವೆ ಶೆಟ್ರೆ ಪಾಡಲೇಲೆ ಏ ಬೇಲೆ ಪಾಡಗ ಲೇಲೆ ಗಮ್ಮತಿನ ಲೇಲೆ ಗ ಹೋಟೆಲ್ ನೈವೇದ್ಯ ಎಂತ ಬುದಾರು ಅಂಚ ಶೋಕುಂಡು ಹೋಟೆಲ್ ಐಜಿನುಂಡು ಕಿಚನ್ ರೂಮ್ ಪೂರ ಇರಾಂಡ ಉಡುಪಿಗೆ ಬರ್ಪುನಕಲು ಈ ಹೋಟೆಲ್ಗೆ ವಿಸಿಟ್ ಮನ್ಪುಲೆ Bakwas bans 1 penne 2 penne bakwas bans bakwas man tumake paya zik womengen Hello everyone, Nivedita Dinesh Laksuga Materegula welcome. Good morning. Enkle ini enna cousin na engagement ಗೆ ಪೋಂದಲ್ಲ ಎಂಗೇಜ್ಮೆಂಟ್ ಉಡುಪಿಡು ಪಪ್ಪನಕ್ಕಲು ಪಂಪ್ ಆಯಿಲ್ ಇತ್ತೀರು ಅಂಚಾಕ್ಲೇನು ನೇತೊಂದು ಎಂಕಲು ಒಟ್ಟಿಗೆ ಪೋಂದಿಲ್ಲ ಬಾಬಾ ಹಾಯ್ ವೆಂಪ್ಲೆ ಹಾಯ್ ಪಪ್ಪ ಹಾಯ್ ಅಮ್ಮ ಹಾಯ್ ಚಿಚುಮಿ ಹಾಯ್ ದಿನು ಗುಡ್ ಮಾರ್ನಿಂಗ್ ಅಂಚ ಇನಿ ಏರ್ನಾ ಹೂವಿನ ಸೇವೆ ಚಾತ ಸೇವೆ ಏರ್ನ ಲೆಕ್ಕಡು ಅಂಚ ಒಂಜಿ ಜನ ಕುಳು ಅಂತ ಎಲ್ಲಿಪುನು ಮಿತ್ತ ಆಕಾಶದು ಒಂದು ಸುಷ್ಮಿ ಅಂಚ ಎಂಕಲು ಪಾಪ ಈಕಲ್ಲ ಎಂಕಲ್ ಒಟ್ಟಿಗೆ ಬಲಿ ಓಕೆ ಬಾಯ್ ಮಗ ಎಂಗೇಜ್ಮೆಂಟ್ ಏರ್ನ ಪನ್ನಂಡ ಎನ್ನ ಕಸಿನ್ನ ಮುರಾನಿ ಒಂಜಿ ಕಸಿನ್ಗೆ ಎಂಗೇಜ್ಮೆಂಟ್ ಅಂಡತೆ ಆಯನ ಮೆಗ್ದಿನ ಎಂಗೇಜ್ಮೆಂಟ್ ಇನಿ ಎಲ್ಲ ಅಕ್ಕಲ ಇಲ್ಲಾಡು ಇನಿ ಆನನ ಇಲ್ಲಾಡು ಅಂಚ ಎಂಕಲ್ ಮಾತ ಪೋಂದುಲ್ಲ ಇಕ್ಕಲ್ಲ ಎಂಕಲೊಟ್ಟಿಗೆ ಬರಡು ಇಕ್ಕಲ ಎಂಕ್ಲಿಗೆ ಸಹಕಾರ ಕೊರಡು ಅಂಚ ಎಂಚಿನ ಫಂಕ್ಷನ್ ಮಾಡಣ ಎಂಕಲ್ ಬತ್ತಿ ನಡೆದಿಂಚು ಸ್ಟಾರ್ಟ್ ಆತನು ಫಂಕ್ಷನ್ ಕಾಡೆ ಕೊಡ್ಲಾಗ ಮೋದಿಲ ಬತ್ತಿತ್ತೇರು ಇನಿ ಎಂಕಲ್ ಉಡುಪಿಗೆ ಪೋಂದುಲ್ಲ ಅಂಚ ಎಂಕಲ್ ಕೊಡೆ ಪೋತಿಜ್ಜಾನು ರೇಪನ್ನ ಮಸ್ತ್ ರಶ್ ಉಪ್ಪುನೊಂದು ಬೊಕ ಯಾನ್ ಚಾಯಡ್ ಕುಲ್ಲುನ ಎಂಕಲ್ ಮೋದಿ ತೋಜಾಯರು ಹಚ್ಚು ಮೋತಿಜ ಅಂಚ ಪಪ್ಪ ಬತ್ತಾರ ತೊಲೆ ಡೆಕೋರೇಷನ್ ಪುರ ನನಲದೆ ಇಜ್ಜೆ ನನ್ನ ಅಂಚನೆ ಉಂಟು ಪಾಡ್ನಾಗ ಒಂಜಿ ಗಮ್ಮತ್ತದ ಪಾಡುವೆ ಇದು ದೆಪ್ಪುನಾಗ ದೆಪ್ಪೆರಗ ತಿಜ್ಜಿ ಅಂಚನೆ ಆತು ನಿಜನಲ್ಲ ಕೋಡೆದ ಸೇನು ಕೋಡೆ ಪೋತಿನಾಗ್ಲು ಪೂರ ಸ್ಕ್ರೀನ್ ನಡು ತೂತೇನಿಗಪ್ಪ ಅಂದ ಬಗ ಆತು ದೂರ ಎತ್ತೋ ಕಿಲೋಮೀಟರ್ ಜಗ್ಗ ಮಂದೆ ಅಂದು ಹಿಡಿದು ತುಳುಪೇನೆ ಯಾರ ಮೋದಿನಿ ಅದೇ ಸಲ ತಿರುವನಂತಪುರ ಪೋತಿನಮ್ಮ ಎಂಚಿನ ನಾಯಿ ತಿರ್ಗಿಲಕ ತಿರ್ಗದ ಮಾರೆ ಲಾಸ್ಟ್ ಒನಸಗಿಲಾಗ ತಿಜ್ಜಿ ನೀರಿಗಿಲಾಗ ತಿಜ್ಜಿ ಮುಲ್ಪ ಕೋಡೆ ನಮ್ಮ ಮೋದಿಜಿ ಬೈತೀನಿ ಮಸ್ತ್ ಶೋಕ್ ಮಂದೇರ್ ಮಾತ್ರ ಪಪ್ಪಿದೆ ಪಪ್ಪ ಎಂಕ ಬಣ್ಣಗ ಬೊಂಡದ ಬಾವೆ ಕಂದೇರು ಬಣ್ಣಂಗಾಯಿ 5 ಪಕ್ಕ ಬೊಂಡದ ನೀರ್ ಕಂದೇರು 5 ಪಕ್ಕ ಬೊಂಡದ ಬೊಂಡು ಕಂದೇರು ಅವು ದೊಡಪನಕಲ ಇಲ್ಲದ ತಾರೇನು ಕಟ್ಟ ಬಂದೀನಿ ಅಂಚ ಪೂರ ಪತೊಂಬತ್ತೀರು ಮಗಳಿಗೆಲ್ಲ ಮರಮಾಯ ಪಪ್ಪನಕ್ಲೆ ಎಂಕ್ಲು ಬಾರದಿರತ್ತ ಗಟ್ಟಿಗನದ ಆಡು ಐತ ಸೇವೆ ಆಟ ಅಂದದ ಅದಿಜ ಅದೋಟ ಒಂದೊಂದು ಗಂಗರ ತಂದಿದ್ದಾರೆ ಗಂಗರ ಓ ಗಂಗರ ಆರ್ಗಾನಿಕ್ ಗಂಗರನ ಮಾಲು ಓ ಮಾಲು ನಮ್ಮ ಮಂತಿನ ಮಾಲ ಅಂಗಡಿ ಕಂತಿನ ಮಾಲ ಅವ ಅಲ್ಪ ಹಾಕ್ಲಿ ಮನ್ಪುಜೇರ ಸಾರಾಯಿ ಮನ್ಪುಜೇರ ಮಾಲದ ಸೇವೆ ಬಾರಿ ಮಾಲು ಬರ್ಪೇರಿ ಮೇದು ಮುಸುಂಟಾರ ಪನ್ಪುಡ ಸೀತುನಗೊಂಡತ ಮಲ್ಲ ಕುಡಿಯಲಕ್ಕನೆ ಬಕ್ಕ ಒಂಚೂರು ಕುಟ್ಕು ಬರ್ಪುನಿ ಬಕ್ಕ ಬಂಜಿ ಪೂಜು ನತೆ ಅಮ್ಮ ಎನ್ನಮ್ಮೆರಂಚ ಒಂಚೂರು ಬರ್ಪುನಿ ಅಂಚಿ ಪೋಪುನಿ ಕೆಬಿಕ್ ಗಾರಿ ಒಗ್ಗಿಲಕ್ಕ ಅದೇ ಅಮ್ಮ
ಅದೇ ಅಮ್ಮ ಗಿರ್ಗಿಟ್ ಗಿರಿದರೆ ಅಂಚ ಎಂಕಲಿತ್ತೆ ಯಜಮಾಡಿ ಟೋಳು ಕಡತ ಕಾಸ್ಕೊರಿಯಾ ಯಜಮಾಡಿ ಟೋಲ್ಡು ಎಂಕಲೊಂಜಿ ಫೇಸ್ಬುಕ್ ಯಜಮಾಡಿ ಟೋಲ್ದ ಒಂಜಿ ವಿಡಿಯೋಸ್ ಪಾಡ್ದ ಏರಣ ತೂದಿಜ್ಜಿನ ತೂಲೆ ಅಂಚ ಇತ್ತೆ ಮೂಲೊಂಜಿ ಉಡುಪಿದ ಒಂಜಿ ಹೋಟೆಲ್ ಪೋಂದುಲ್ಲ ಇತ್ತೆ ಕಾಂಡೆ ಬೊಲುಪು ಅಂಚತ್ತ ಒಂಜಿ ತಿಂಡಿ ಪೂರ ತಿನ್ಕ ಬಂದು ತೂಕ ಉಡುಪಿದ ಹೋಟೆಲ್ದ ಫುಡ್ ಪೂರ ಎಂಚ ಉಂಡೊಂದು ಮಸ್ತ್ ಇಷ್ಟ ಮುಲ್ಪದ ಫುಡ್ ಪೂರ ದಯಪಂಡ ವೆಜ್ ಪೂರ ಪ್ಯೂರ್ ವೆಜ್ ಎಡ್ಡೆ ಒಣಸು ಪೂರ ಫುಡ್ ತಿನ್ನೋಡು ಉಡುಪಿ ಬರು ರಾಂಡಲ್ಲ ಉಡುಪಿದ ಫುಡ್ ತಿಂದನ ಬೊಡ ನಿಖಿಲ್ ಅಂಚ ಇತ್ತೆ ಒಂಜಿ ಹೋಟೆಲ್ ಪೋಂದುಲ್ಲ ತೂಕ ಎಂಕ್ಲೆ ಕಾಂಡೆದ ಬ್ರೇಕ್ಫಾಸ್ಟ್ ಎಂಚ ತಿಕ್ಕೊಂಡು ಬಂದು ಎಂಚ ಟೇಸ್ಟ್ ಉಂಡು ಬಂದು ಬಲೆ ಪೊಯ್ ಎಂಕ್ಲಿತ್ತ ಮೂಲು ಉಡುಪಿಗೆ ಯಾನಿತ್ತೆ ಹೋಟೆಲ್ ಪೋನಾಗನೆ ಎಂಕ್ ಸ್ಟ್ರೀಟ್ ಲ್ಯಾಂಪ್ಸ್ದಾರ್ ತಿಕ್ಕೇರು ಮಸ್ತ್ ಖುಷಿ ಆಂಡ್ ದಾಯಕ್ ಪಂಡನೆ ಮೂಲೆ ಒಳ್ಳೆರಾರು ಹಾಯ್ ಮನ್ಪುಲೆ ಎಂಕ್ಲ ನನ್ನ ಚಾನಲ್ ಅಂಚ ಇಂಬೇರ್ನ ವೀಡಿಯೋಸ್ ಎಂಕ್ಲು ಯಾಪಲ ತೂವೊಂದಿಪ್ಪ ಮಸ್ತ್ ಶೋಕ್ ಆಪುಂಡು ಮೆರ್ರಲ್ಲ ತೂದಿತ್ತೆ ಟೋಲ್ ಗೇಟ್ ದ ಮಲ್ದಿತ್ತೇರು ಮತ್ತೆ ಲಾಯ್ಕ್ ಆದಿತ್ತು ಮತ್ತೆ ಎಡ್ಡೆ ಬುಡುಪಾದ ಬರೋ ಬಂದಿತ್ತೇರೆ ನಾವು ವಿಡಿಯೋ ತೂದಿತ್ತೆ ಫುಲ್ ಲಾಯ್ಕ್ ಆಗಿತ್ತು ನನ್ನ ಅವು ಪಂಡ ದಾರಿ ಹೋತಂಡೆ ಪಂಡ ನಿಜವಾದ ಎಂಕ್ ಪ್ರಾಬ್ಲಮ್ ದಾಲ ಆತಿಜಿ ನಿಜವಾದ ಆ ಟೋಲ್ಗೆ ಎಂಕ್ ಕಾಸು ಕೊರೋಡೆ ಇತ್ತಂడి ಅದೇ ಆಂಡ ಎಂಕ್ ಫೋನಾಗ ತೊಂದು ಚೇರು ಇರ ಬಣ್ಣ ಕಾಸು ತೊಂದೆ ಐಕೆ ಅನ್ಕೆ ನಾನು ದಾದ ಬಂದು ಪಂಡ ಅವೇ ವ್ಯವಸ್ಥೆ ಅದೇ ಅವು ಸರಿ ಎಕ್ಸ್ಪ್ಲೈನ್ ಮಾತ್ರ ಎಡ್ಡೆ ಮಲ್ದಾರೆ ಅನ್ನಂದು ವ್ಯವಸ್ಥೆ ಮಾಡಿ ಕರೆಕ್ಟ್ ಕರೆಕ್ಟ್ ಅಂಚ ಓಕೆ ಮೇರೆ ಬಿದಾಡೊಂದಿಲ್ಲ ದೂರ ಬಿದಾಡೊಂದಿಲ್ಲ ಅನ್ನಂದು ಎಂಕಿಲ್ ಮೂಲ ಫಂಕ್ಷನ್ ಉಂಟು ಫಂಕ್ಷನ್ ಉಂಟಿಗೆ ಫಂಕ್ಷನ್ ಬಂದಿಲ್ಲ ಈಗ ಅಂಚೆ ಫಂಕ್ಷನ್ ಹೋಗಂದಿಲ್ಲ ಅಂಚೆ ಎಂಕ್ ಮಸ್ತ್ ಖುಷಿ ಆನೆ ಎಂಕ್ ಫಸ್ಟ್ ಎಂಕ್ಲು ಇನ್ನೊಂದು ಇತ್ತು ಅದು ಏನೋ ಯೂಟ್ಯೂಬರ್ ನಂಗೆ ತಿನ್ಕೋರ ಮಸ್ತ್ ಎಡ್ಡೆ ಹಾಕೊಂಡು ಏನೋ ವೀಡಿಯೋಸ್ ಬರ್ತದೆ ಓಕೆ ಇರ್ನ ಲೈಕ್ ಅಪ್ ಮೆರ್ರಲ್ಲ ಜನ ಸಪೋರ್ಟ್ ಮಂತ್ಲಿ ಇರ್ನ ಚಾನಲ್ ತಪ್ಪುತ್ತಾರೆ ನಿವೇದಿತ ದಿನೇಶ್ ಲಾಕ್ಸ್ ನಿವೇದಿತ ದಿನೇಶ್ ಪನ್ನ ಕಣ್ಣನಗುಡಿ ನೋಟಿಗೆ ಉಂಡ ದಿನೇಶ್ ನಿವೇದಿತ ಅಂತ ಓಕೆ ಸರಿ ಓಕೆ ತಿಕ್ಕೀಗ ಅಂದರೆ ನನ್ನ ಮಾಮನ ಓಲ್ಡ್ ಹೋಟೆಲಿಗೆ ಉಡುಪಿದ ಅಂದರೆ ಹೋಟೆಲ್ ನೈವೇದ್ಯ ಅಂತ ಪೋಯಿದ್ದ ನೇಟ್ ಚಾಪರ್ಕ ಹೋಟೆಲ್ ನೈವೇದ್ಯ ಎಂತ ಬುದಾರು ಅಂಚ ಶೋಕುಂಡು ಹೋಟೆಲ್ ಐಜಿನುಂಡು ಕಿಚನ್ ರೂಮ್ ಪೂರ ಇರಾಂಡ ಉಡುಪಿಗೆ ಬರ್ಪುನಕಲು ಈ ಹೋಟೆಲ್ಗೆ ವಿಸಿಟ್ ಮನ್ಪುಲೆ ಮಸ್ತ್ ಶೋಕುಂಡು ಹೋಟೆಲ್ ಬೊಕ ಆರ್ಡ್ರ್ ಮಂದಿಜ ದಾಲ ನನ್ನ ಮಂತದ ಫುಡ್ ಎಂಚುಂಡು ಬಂದದ್ದು ಪನ್ಪುಂಡು ಐದು ಬೊಕ್ಕ ಐಕಿಗೆ ಬಲಿ ಓಕೆ ಒಂಜಿ ಪಲಾವ್ ಪಂಡ ಬೊಕ ರಡ್ಡ್ ಪೂರಿ ಪಂಡ ಒಂಜಿ ಕಟ್ಲೆಟ್ ಪಂಡ ಬೊಕ ಒಂಜಿ ಪ್ಲೇನ್ ದೋಸೆ ಪಂಡ ಬೊಕ ರಡ್ಡ್ ಚಾಯ ಒಂಜಿ ಕಾಫಿ ಸ್ಟ್ರಾಂಗ್ ಕಾಫಿ ಎನ್ನ ಗಂಟನೆ ಇಡೀ ಏರ್ನ ಲೆಕ್ಕದ ಸೇವೆ ಇಲ್ಲಿ ಬಪ್ಪಳ ಲೆಕ್ಕ ಅತ್ತ ಅಕ್ಕಲ ಪಾರ್ಟ್ನರ್ಶಿಪ್ಗೆ ಅಮ್ಮಲ ಬಪ್ಪಲ ಪಾರ್ಟ್ನರ್ಶಿಪ್ ಅಮ್ಮಲ ಬಸ್ ಇಲ್ಲ ನೋಡಿ ಬಿಡ್ತಾಯಿದ್ದೀರಿ ಪಕ್ಕವರಲ್ಲಿ ಪಾರ್ಟ್ನರ್ ಅಣ್ಣ ಇಲ್ಲ ಬಂದು ಅಂಚ ಮಾಧ್ಯಮದ ಒಂಜೊಂಜಿ ಸೇವೆ ಇನ್ನೊಂಜಿ ಸೇವೆ ಬಾಕಿ ಉಂಟು ಪೂತ ಸೇವೆ ಅವ ಪೂತ ಸೇವೆ ತಿಕ್ಕನ ಅಂದಾಜಿದ್ದಿ ಓಲ್ಲ ಪೂತ ಹೋಜೊಂದಿ ಜತೆ ಎಂಜುಂಡು ಪಲಾವು ಏನ ಈಜಿಪ್ಟ್ ಪಿರಮಿಡ್ ಲೆಕ್ಕ ದೋಸೆ ಈಜಿಪ್ಟ್ ಕೋಡ್ ಕಟ್ಲೆಟ್ ಎಂಜುಂಡು ಕಟ್ಲೆಟ್ ಸುಷ್ಮಿ ಎಂಚುಂಡು ಒಂದು ಕ್ರಿಸ್ಪಿ ಉಂಡತ ಕರಂ ಕುರುಂ ಅಮ್ಮ ತಿಂದಾರತೆ ಕಟ್ಲೆಟ್ ಎಡ್ಡೆ ಉಂಡತೆ ಎಂಚುಂಡು ದೋಸೆ ನೇ ಪಿರಮಿಡ್ ಲಕ್ಕನೆ ಉಂಟು ದೋಸೆ ದಮ ರೈತಿನ
ಅಮ್ಮನೆಲ್ಲ ಪೂರಿ ಬಾಜಿ ಬರ್ತದೆ ಬಾರಿ ಮಲ್ಲ ಮಲ್ಲ ಸೈಜದ ಪೂರಿ ಬಾಜಿ ಇವತ್ತು ಮಲ್ಲ ಅಮ್ಮ ತಿನ್ಲೆ ಎಡ್ಡೆ ಕಲ್ನ ಚಾಪುರ ಪಡ್ತಾಂಡು ತಿನ್ನೇರ ಪುರ ಎಡ್ಡೆ ಇತ್ತದ ಬರೋಳಿ ತಿನ್ನೆ ಇಡೇ ಹೋಟೆಲ್ಗೆ ಭಾರಿ ಶೋಕ್ ಇರ್ತದೆ ಟೇಸ್ಟ್ ಇರ್ತದೆ ಅಲ್ಲ ಕಟ್ಲೆಟ್ ಹೆಂಗೆ ಮಸ್ತ್ ಇಷ್ಟ ಅದು ಅದು ಸ್ಪೀ ತಿಂದಿದ್ರೆ ಪ್ಲೇಟ್ಲ ತಿಂದಲ್ಲ ಕಟ್ಲೆಟ್ ತೊಟ್ಟಿಗೆ ಪ್ಲೇಟ್ಲ ಖಾಲಿ ಬಂದಲ್ಲ ಅಲ್ಲಿ ಕಟ್ಲೆಟ್ ಬಂದದ್ದು ಡಡಾನ್ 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 ಪಪ್ಪನವಳು ಒಂದು ಟೈಟ್ ಅದು ಮಗಿಡ್ತದೆ ಗ್ಲಾಸ್ ಈತ ತಿಂದ ಇಂಕ್ಲಿಗೆ ಬಿಲ್ ಆಯ್ನಿ 270 ರಫೀಲ್ ಗಣಪತಿ ಹಾಕಿಗೆ ಮತ್ತೆ ಇವತ್ತು ಸಾಕು ರಫೀಲ್ ನಾಳೆ ಎಂಕಲಿತ್ತೆ ಕೃಷ್ಣ ಮಠ ದೇವಸ್ಥಾನ ಪೋಂದಿಲ್ಲ ಸ್ವಲ್ಪ ಪೋಂದಿಲ್ಲ ರೋಡ್ ಗೊತ್ತಜ್ಜಿ ಗುಗುಲು ಅಮ್ಮ ಎಂಕ್ಲೇನು ಓಲೋಲು ಕಡಪುರಿ ಎಂಕ್ಲೇನವರ ಎಂಕಲಿತ್ತೆ ಕೃಷ್ಣ ಮಠಕ್ಕೆ ಪೋಂದಿಲ್ಲ ಕಂಡ ಹೊಟ್ಟೆ ದೊಂಬು ಇನಿ ದೊಂಬುಂಡು ಅಂಚತ್ತೆ ಮೂಲೆ ಕೃಷ್ಣ ಮಠ ಅಂಜೆ ಮೋಲು ಫಸ್ಟ್ ಟೈಮ್ ಕೃಷ್ಣ ಮಠಕ್ಕೆ ಬರ್ಪಣೆ ಕೃಷ್ಣ ಮಠ ಉಲಾಯಿ ಪುಲ್ ಮೊರೆ ಮೊಸರು ಕುಡಿಕೆ ಪೂರ ಮಸ್ತ್ ಗಮ್ಮತ್ತಿತ್ತು ನಮ್ಮ ಕೃಷ್ಣ ಮಠ ಭಾರಿ ಅಡ್ಡೆ ಕಮ್ಮೆನ ಬರ್ಕೊಂಡು ದೀಪದ ಊದುಬತ್ತಿದ ಮಸ್ತ್ ಶೋ ಓ ಲೈನಾ ಮಸ್ತ್ ಲೈನ್ ಕಂಡ ಹೊಟ್ಟೆ ಲೈನ್ ಉಂಟು ದೇವರನ ದರ್ಶನ ಆಗಿ ಆನಂದ ತೀರ್ಥ ಪರಾನಂದ ಬರದ ಆನಂದ ಚಂದ್ರಿಕಾ ಸ್ಪಂದನ ಬಂದೇ ಕೃಷ್ಣ ಬೆಲೆ ಮಾಮು ರೋಹಿತನ ದಾದೆಗೆ ವಿಷಯ ಮಾಮೂಲು ಕುಲ್ಲೋರ ನಮ್ಮ ಪೋಯ ಪಪ್ಪನ ಕೊಡ್ತು ಎಸ್ ಎಂಕಲ್ ಆನನ ಇಲ್ಲಾಗ ಬತ್ತ ಒಂದು ಎನ್ನ ಮೆಗ್ಗೆ ದಿಶಾಂತ್ ಇಮ್ಮೇನು ಸುರುತ ವಿಡಿಯೋ ತೂತಾರಿಕ್ಲು ಅಂಚ ನನ್ನ ಉಲಾಯ್ ಅಪ್ಪಗೆ ಇಲ್ಲಿ ಐತೆ ಇತ್ತೆ ಮಲ್ಲಾತೆ ಎಂಕಲ್ ಉಲಾಯ್ದ ಜಾಸ್ತಿ ವಿಡಿಯೋಸ್ ದೆಪ್ಪುಜ ಓಕೆ ಬಾಯ್ ಸ್ವಲ್ಪ ಉಡುಪಿ ಸೈಡ್ ಬಂತಂದ್ರೆ ಬೆಲ್ಲಲ್ಲ ನೀರಿಲ್ಲ ಫಸ್ಟ್ ಗೊತ್ತಿರಿ ಇಲ್ಲ ಫಂಕ್ಷನ್ ಬಕ್ಕ ಬಾಕಿ ಜಿ ಜಿ ಚೈನೀಸ್ ಮಾಡಿ ಚೈನೀಸ್ ಅದೇ ಶಶಿಮಾನ್ ಬನ್ನಿ ಜೀಜು ಜೀಜು ನಮ್ಮೇರು ಬರಂದ ಬನ್ನಿ ಅಂತ ಇವತ್ತಾಗ ಬಡ ಹುಡು ಲಾಕ್ ಆಯ್ತು ಇತ್ತೆ ವನಸ್ತ ವ್ಯವಸ್ಥೆ ಒಂದುಂಡು ಊರೆಲ್ಲ ಗಜ್ಜಿ ಬಿಜ್ಜಿ ಗಜ್ಜಿ ಬಿಜ್ಜಿ ಗಜ್ಜಿ ಬಿಜ್ಜಿ ಗಜ್ಜಿ ಬಿಜ್ಜಿ ಒಂದು
ಅಲ್ಲಿ ಬಲ ಸರಿ ಪುಡ್ಸುತ್ತಿಜ್ಜಿ ಬಾಡಿ ನೀನು ರಪ ರಪ ತಿಂದದ್ಲ ನಿಜವಾದ ಪೂರ ಬಾಡಿ ಒಕ್ಕ ತಿನಿಯರಿಗೆ ಪೂರ ಬಾಡಿ ಮತ್ತೆ ಪುರ್ಸೋದು ಬೋಟೆ ಅಂಚ ಈಗಲ್ಲ ವನಸ್ಪುರ ಆಂಡ್ ವನಸ್ಪುರ ಆದು ವನಸ್ಪುರ ಚೂರು ಚೂರು ಕ್ಲಿಪ್ ತೆತ್ತೀನಿ ದಾಲ ಮಸ್ತ್ ತೆಯ್ಜಿ ఒక ಆನಿಚ್ಚಂಡು ಆನ್ ಬೇಲೆ ಬೇಲೆ ಇತ್ತು ನಾನಾಗ ಅಂಚ ಆನಿಚ್ಚಂಡು ಅಂಚ ಆನಂತೂ ಈಜ ಎಂಕಲ್ ಅಂಚ ಇತ್ತ ಎಂಕಲ್ ದೊಡ್ಡಮ್ಮನಕಲ್ನ ಇಲ್ಲ ಪೋವಂದಿಲ್ಲ ಎಲ್ಲ ಪೊನ್ನನ ಇಲ್ಲಡು ಪನ್ನಡ ಪೂಸೀರ ಕೊರಿಯರೆ ಬೊಕ ಒಂದು ಎಂಗೇಜ್ಮೆಂಟ್ ರಿಂಗ್ ಪುರದ ಆಲ ಇಜ್ಜಿ ಜಸ್ಟ್ ಒಂಜಿ ಅಕ್ಕಲ್ನ ಇಲ್ಲದಕ್ಲು ಬರ್ಪೇರು ನಮ್ಮ ಇಲ್ಲದಕ್ಲು ಪೋಪೇರು ವನಸ್ ಅದೇ ಬೊಕ ವೆಜ್ ವನಸ್ ಇತ್ತಡು ಎಡ್ಡ ಶೋಕ್ ಇತ್ತನು ವನಸ್ ಅಂಚ ಐತೆ ದೊಡ್ಡಮ್ಮನ ಇಲ್ಲಕ್ಕೆ ಪೋವಂದಿಲ್ಲ ಅಂಚ ಅಮ್ಮನ ಎಂಕಲ್ ಬಸ್ಗೆ ಶಿಫ್ಟ್ ಮಂತ ಅವಳು ಎದುರುಡು ಅಕ್ಕಲ್ನ ಬಸ್ ಇತ್ತದು ಐಕೆ ಶಿಫ್ಟ್ ಮಂತ ಸ್ವಲ್ಪ ಪಪ್ಪ ನಿಶಾಂತ್ ಸುಷ್ಮಿ ಯಾನ್ ಬೊಕ ಇಮೇರ್ ಎನ್ನ ಹಸ್ಬೆಂಡ್ ದಿನು ಎಂಕಲ್ ಈತ ಜನ ಉಲ್ಲ ಅಂಚಿತ್ತೆ ಪೋವಂದಿಲ್ಲ ದೊಡ್ಡವನ ಇಲ್ಲಾಗ ಮಸ್ತ್ ದುಂಬುಲ ಉಂಡು ಶೆಕೆ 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 ಕೆಟ್ಟೆ ಉಂಡು ವೆಜ್ ವನಸ್ ಅದೇ ರೆಡ್ ಆಯ್ತು ವನಸ್ ಮಸ್ತ್ ಕೆಟ್ಟ ಸ್ಮೆಲ್ ಬಟ್ರ್ ನಕಲ್ನ ವನಸ್ಲಾಗನೆ ಇತ್ತು ಸಾಂಬಾರ್ ಮಾತ ಬಾರಿ ಶೋಕ ಅಂತ ಅಂಚ ವನಸ್ ಒಂಜಿ ಶೋಕದ ಉಂಡು ನನ್ನ ಎಂಕಲ್ ದೊಡ್ಡಮ್ಮನ ಇಲ್ಲಾಗ ಪೋದು ತಿಕ್ಕುವ ಇಕ್ಲೆಗ್ ಓಕೆ ಬಾ Walk plus buns. 1 penne, 2 penne, walk plus buns. Walk plus month. 2 marke, paya, zig. Women gen, jigaji, jig. ಪಪ್ಪನ ಶಾಲೆದ ಪದ್ಯ ಇಂಗ್ಲಿಷ್ ಪದ್ಯ Hot cross buns. One day to receive the and urgently take call the Gandhiji. ಬಗ ಆಟೇನಾ ಅವ ಎಕ್ಸಾಮ್ 1 ಮಾರ್ಕ್ ದಾತೆ ಅಂದ ಮಾಮೂಲು ಪಂಡ ಆವಸಿ ಕಾವು ಪಂಡಕ್ಕೆ ಪಂಡ ಆವಸಿ ಕಾವು ಮಾಮೂಲು ಪಂಡ ಪಂಡಕ್ಕೆ ಪಂಡ ಆವಸಿ ಕಾವು ಎಂಕಲ ಸಾರಿಗಾಮ ಬಂದಲ್ಲ ಎದುರುಡೊಂಜಿ ಟೀಮ್ ಪಿರಡೊಂಜಿ ಟೀಮ್ ಬೇರೇನು ಕಾಣಲಾಗಿದೆ ದೇವರ ವರವನ ಕೊಟ್ರೆ ನಾ ಕಾಟ್ರ ಕುಡಿವೆ ಶೆಟ್ರೆ ರಾರಾ ಸರಸಕ್ಕೆ ಬಾರ ರಾರಾ ಉಪ್ಪಡ್ಕಾರ ರವಿವರ್ಮನ ಪುಂಜದ ಅಲೆ ಬಲೆ ಸಹಕಾರವು ಚಾಚಿ ಕಳೆದ ಪ್ರೀತಿ ಅದು ವಿರಲ ತುಂಬ ಸರಳ ನೋಡೋಕೆ ಪ್ರೀತಿ ಬಾರ ನಗುವಿಗೆ ನಗಬೇಕಂತಲೇ ನಗಿಸೋಕೆ ಬಂದೆ ಶಕುಂತಲೇ ಲೇನಾ ಲೇಲೆ ಲಾಲ ಲೇಲೆ ಪಾಡು ಪಾಡುಗ ಲೇಲೆ ಲೇಗ ಮದಿನ ಲೇಲೆ ಲೇಗ ಪಾಡು ಲೇಲೆ ಏ ಬೇಲೆ ಲೇಲೆ ಪಾಡುಗ ಲೇಲೆ ಲೇಗ ಮದಿನ ಲೇಲೆ ಲೇಗ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದಲೇ ಮನಸ್ಸಿಂದ ಕುಣಿದಾಡಿದೆ ನನ್ನೆದೆಯಲ್ಲಿ ನಲಿದಾಡುವ इतने तेजस्वी लोग हैं हमारे पास ಆಲಿಂಗನ ನಾನಿಲ್ಲವೇ ನಾನಾ ಬನ್ನಿ ನಾನೊಂದು ತೀರ ನೀನೊಂದು ತೀರ ದೂರ ರಕಮ್ಮ ಸಕಮಕ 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 ಮನಸ್ಸೆ ಓ ಮನಸ್ಸೆ ಎಂತ ಮನಸ್ಸೆ ಮನಸ್ಸೆ ಎಲೆ ಮನಸ್ಸೆ ಮನಸ್ಸೆ ಓ ಮನಸ್ಸೆ ಎಂತ ಮನಸ್ಸೆ ಸಾ
ಬಾರೆ ಸಂತೆಗೆ ಹೋಗೋಣ ಬಾ ಸಿನಿಮಾ ಟೆಂಟಲ್ಲಿ ಕೂರೋಣ ಬಾ ಸಂಜು ಮತ್ತು ಗೀತಾ ಸೇರಬೇಕು ಅಂತ ಬರೆದಾಗಿದೆ ಎಂಕಲ್ ಇತ್ತೆ ದೊಡ್ಡ ಮನಕಲ ಇಲ್ಲಡುಲ್ಲ ಮುದ್ದೂರುಡು ಅಂಚ ಎಂಕಲ್ ಪೂರ ಫ್ರೆಶ್ ಪೂರ ಆದು ಇತ್ತೆ ಒಂಚೂರು ಅಂಚೆ ಮುಟ್ಟ ಪೋಕಂದು ಅಂಚ ಎಂಕಲ್ನ ವೀಡಿಯೋಸು ಇಡೆಗ್ ಎಂಡ್ ಮನ್ಪ ಎಂಕಲ್ನ ವೀಡಿಯೋಸ್ ಇಕ್ಲೆ ಇಷ್ಟ ಅಂದ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗರ್ತಿಕ್ವಾ ಅಡೆ ಮುಟ್ಟ ಬಾಯ್ ಬಾಯ್